ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲರ್ ಮಾತಿರಲ್ಲ ಸೌಕೆಲ್ಲರ ಪಂದ್ಯ ಇನ್ನೊಂದಿಲ್ಲ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ. ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಯಾನಿನ ಪ್ಲೇಟೆಡ್ ಪೂರ ಬಿತ್ತಲೇನು ಸತ್ತೊಂದೆ ತರಕಾರಿದ ಬಿತ್ತಲೇನು ಬಿತ್ತು ಪಾಡ್ರ ತಂದು ಇರು ಉಲ್ಟಾ ಸೀದಾ ಚಪ್ಪಲ್ ಬಾರ್ದನ್ ಬಾಬಾ ಅವು ಐಕೆ ಸರಿ ಪಾಡ್ಲೆ ಅವು ರೈಟ್ ಬಾರ್ದಾರೆ तिके चप्पल देपलेर जियान उल्टा पलटा चप्पल पाडोंदे अंचिदा कार्द इंचिदा कार्द अंचिदा चप्पल पाडोंदे देपले बाबा इन अप्पेला मगेला बित्ते पाड्रा अंद तोटो पिदड चप्पल हां इंदि चप्पल वीर दूर जियान अडे पजादे ओडे पजादे पजिरदडे पजिरदडे गित्ते नेट बित्त पाड्रा अंद पप्प नेट पूरा देत्तोंदुल्लेर पज्जीर्लेन कंगद गुंडी बिड़चुंडे रांटाले रगड पाड़वे मल मल कंगद दई इत्तनलक उन्हें मल्ल उंडु कंगद नेट अंचूर पाड़द कंदु नेट पप्पन साल पूरा देतद बित्तु पाड्र नाना तूक एन्न ड्यूटी बित्तु पाड्ना बले आन ಎಂಚ ಪಾಡ್ಬೆ ಅಂತ ತೋಜಪ್ಪವೆ ನಿಕ್ಲೆಗ್ ನೆಕ್ ಗೊಬ್ಬರ ಪಾಡ್ರಿ ಇತ್ತಂಡಿ ಇತ್ತೆ ಪಾಡುಜಿ ನೆತ್ತ ಮಿತ್ತೆ ಪಾಡ್ನೊಂದು Jana, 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 what Jana? बित्तु पूरा पाड्दा अंड प्लेट खाली मल्ते बहु एल्य पोन्नडन वीडियो मल्पर पन्ने इंक वीडियो मोबाइल पत्तोंದು वीडियो मल्पर ಒಂದಿತ್ತಿಜೆ ಇಕ್ಕೋಸ್ಕರ ಎಂಚ ಮಲ್ದೊಂದು ನನ್ನ ತೂಡಿ ನಾನು वीडियो एडिट मल्पನ ತೂಡಾತೆ ಬೊಕ್ಕ ಬಲೆಂಕಲ ತೋಟದ ಜೊಪ್ಪವೇನ ನಾನು ಇತ್ತ ಪಜ್ಜೀರ್ ಬೈದಿಂಡು ನಾನು ಇತ್ತ ಪಜ್ಜೀರ್ ಕೆತ್ತಾರುಂಡು ಜೋರ್ ಬರ್ಸ ಬರೋಡು ದುಂಬು ಹೊರಕೆತ್ತಾದ ನಿತ್ತ ಕೂಡ ಬೈದನ್ ಬಜೀರೆ ಬಲೆ ಒಂಜಿ ರೌಂಡ್ ತೋಟ ತಗೊಂಡ್ ಬರ್ಕ ಪಕ್ಕ ಮುಲಂಜಿ ಗಂಡುಕಾಯದ ಮರ ಉಂಡು ಅವಳೊಂಜಿ ಬಾರೆದ ಕೈಲಾತುಂಡು ನನ್ನ ಪಂದರುಂಡು ಹೌದು ಜಪ್ಪ
ಗಂಡುಕಾಯಿ ಪರ್ದು ಬೈದುಂಡು ಒಂದು ಪೂರ ನರ್ತನ ಪಜ್ಜೀರು ಕೈ ಕಂಜಿಲೆ ಬೋರ್ಡು ಬಂದು ಏನಿತ್ತ ತೋಟದ ನಡು ಊಟುಲ್ಲೆ ನಿಕ್ಲೆ ತುಜಪ್ಪ ಒಂದುಲ್ಲೆ ಇಂಕ್ಲೆನ ತೋಟ ಒಂದು ಪೂರ ಎನ್ನಂತೂ ಫೇವ್ರೇಟ್ ಜಾಗ ಪಂದು ಪನೊಲಿ ಎನ್ನ ಪೊಪ್ಪನ ಮಲ್ಲ ಆಸೆ ಪೊಪ್ಪನವ ರಡ್ಡ ಆಸೆ ಇತ್ತಂಡು ಆ ಲೈಫ್ ವೈಕ್ಕಲ ಆಸೆ ಪಾಡ್ದಿಪ್ಪಂದು ವೈಕ್ಕಲ ಪಂಡ ವೈಕ್ಕಲ ಆಸೆ ಪಾಡ್ದಿಪ್ಪಂದು ಎಂಕ ಅವು ಬೋಡು ಏನಲ್ಲ ಆಸೆ ಪಾಡ್ದಿಪ್ಪಂದು ಎನ್ನ ಪೊಪ್ಪ ಅಂಡ ಲೈಫ್ ರಡ್ಡೆ ಆಸೆ ಇತ್ತು ನರೆಗೆ ಒಂಜಿ ತೋಟದ ಬೊಕ್ಕೊಂಜಿ ಬೋರ್ ದೆಪ್ಪೋಡೊಂದು ಅಂಚ ತೋಟ ದಿಯ ಎಂಕುಲು ತೋಟ ಅಂತ ಜಪ್ಪಯ್ಯ ಅಂಚೆನೆ ಬೊಕ್ಕೊಂಜಿ ಆಸೆ ಎಲ್ಲ ಮುಳುಂಡು ಒಂದು ಎಂಕಲ್ನ ಬೋರು ಪೊಪ್ಪ ಮಸ್ತ್ ವರ್ಷ ಹೊಡ್ದಕ್ಕೆ ಆಸೆ ಪಾಡೊಂದು ಇತ್ತೇರು ಎಂಕ್ಲೆ ಬೋರ್ ದೆಪ್ಪೋಡು ಪಂದು ಅಂಚ ಇಜಿಂದ ಎಂಕ್ಲೆ ಈಗ ಗುವೇಲುಂಡು ಗುವೇಲು ನನಗೆ ತುಜಪಾಯನ ಅಂಡ ಗುವೇಲು ಇತ್ತಂಡ ಅರೆಗಲನಾಗ ಆಜುಂಡ ಐತೆ ನೀರಿಪ್ಪುಜಿ ಎನ್ನ ಮದ್ಮೆದ ಟೈಮ್ ಲಂಚೇನೆ ಎನ್ನ ಮದ್ಮೆ ಆತನ ಮೇಟ್ ಆ ಟೈಮ್ ಎಂಕ್ಲೆ ಬೇತಿಲ್ಲಾರ್ದು ನೀರು ಕನ ಹೊಡಿತ್ತಂಡು ಅವಳೆ ಅಂತ ತುಜಪ್ಪ ಎಂಕ್ಲು ದುಂಬುಲ್ತು ನೀರು ಕನ ಒಂದಿತ್ತ ಪಂದು ಕಡ್ಡಾಡು ಕರೆಕ್ಟ್ ಪೂರ ಕನ ಒಂದಿತ್ತು ನೀರು ಅಂಚ ಈ ವರ್ಷ ಆಶನ ಮದ್ಮೆಗೆ ಅವೊಂಜಿ ಬಂಗ ಎತ್ತಿಜ್ಜಿ ಮೂಲೆ ಬೋರ್ದೆತ್ತಿತ್ತು ಅಂಚ ಅದು ಒಂಜಿ ವರ್ಷ ದುಮ್ಮಿ ಎಂಕುಲು ಬೋರ್ದೆತ್ತೇನೆ ಅಂಚ ಜಿಯನ್ ನಾಕಲು ಕರ್ಂಬು ತಿನ್ನೊಂದುಲ್ಲೇರು ಜಿಯನ್ ಏನ ತಿನ್ಪು ನೀರು ಕರ್ಂಬು ಶೋಕುಂಡು ಅರ್ಧ ಅಗ್ಗಿದ್ದು ದಕ್ಕುನು ಜಿಯಾನ ಒಂದು ಬಿಲ್ವ ಪತ್ರೆದ ಮರ ಪೂಜೆ ಪೂರ ಬೋಡಾಪನತೆ ಬಿಲ್ವ ಪತ್ರೆ ಅವೇ ಒಂದು ಏರೆಗೆಲ್ಲ ಪೂಜೆ ಪೂರ ಇತ್ತು ನಾನು ಮುಲ್ತೂರ್ದೆ ಪತ್ತೊಂದು ಪೋಪೇರು ಬಿಲ್ವ ಪತ್ರೇನು ಮುಂದೆ ಅಂಕಲ್ನ ತೋಟ ಪೂರ ತುಯ್ಯಾರ್ ಪನ್ಯಾನ್ ಎನ್ನುವೆ ಒಂದು ವೇಳೆ ನಿತ್ತ ವಿಡಿಯೋ ಇಷ್ಟ ಅಂಡನಿಕ್ಲೆಗೆ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ದ ವಿಡಿಯೋ ನಮ್ಮ ತಿಕ್ಕಗ ಆತ್ನೇಟೋಗು ಬಾಯ್.